ಇನಿ current. Hello guys, welcome back to new vlog. ಇಂತ ಕಂಟೆಂಟ್ ದಾದ ಪಂಡ, ನಮ್ಮ ಎಲ್ಲ ಆಟಿದ ಅಮಾವಾಸ್ಯೆ ಕಾಂಡೆ. ಸೊ ಅವೆತ ಚೂರು ವಿಡಿಯೋ ಮನ್ಪುಗ ಬಂದು, ವ್ಲೋಗ್ ಮನ್ಪುಗ ಬಂದು. ಸೊ ವಿಷಯ ದಾದ ಪಂಡ, ನಮ್ಮ ದಾಯ ಆಟಿದ ಕಷಾಯ ಪರೋಡು ಪಂದು ಪಂಡ, ಆಟಿ ಅಮಾವಾಸ್ಯೆ ದಾನಿ ದಾಯ ಕಷಾಯ ಪರೋಡು ಪಂದು. ಅವು ಪಾಲದ ಉಂದುಂಡತೆ, ಕೆತ್ತದ ಮರ ಅವೆಟ್ಟುಂಡತೆ, ಸಾರತ ಒಂಜಿ ಬಗೆತ ಮರ್ದದ ಗುಣ ಇಟ್ಟು ಸೇರ್ನುಗೆ ಆ ದಿನ ತಾನಿ. ಸೊ ಅವೆಕೋಸ್ಕರ ನಮ್ಮ ಅವೇನು ಪಾಲೆತ ಗೆತ್ತೆನು ದೆಪ್ಪೆರ ಪೋಪಿನಿ. ಸೊ ಐತ ದುಮುನಾನಿ ಇನಿ ದಾದ ಮನ್ಪೊಡು ಪಂಡ, ಆ ಮರ ತಡೆ ಪೋದು ನಮ್ಮ ಒಂಜಿ ಬುಳ್ಳಿ ಕಲ್ಲು ಪೂರ ದೀದ್ ಕ್ಲೀನ್ ಮನ್ಪೊಡು ಜಾಗನ್. ಐತ ತಿರ್ತುಡು ಬೊಲ್ಲು ಕಲ್ಲು ಪೂರ ದೀದ್ ನಮ್ಮ ಕೈ ಮುಗಿದು ಬರೋಡು. ಎಲ್ಲ ಎಂಕ್ಲೆಗ್ ಶುದ್ಧವಾಯಿನ ಒಂಜಿ ಮರ್ದದ ಗುಣ ಇತ್ತಿನ ಅಂಚಿನ ದೇನ್ ಕೊರ್ಲೆ ಪಂದ್, ಪಾಲೆ ಕೊರ್ಲೆ ಪಂದ್ ಕೇಂದು ಮನದಾನಿ ಕಾಂಡೆ ಪೋದು ಅವೇನು ಬೇಗ ಕಾಂಡೆ ಪೋದು ನಮ್ಮ ದೆತ್ತದ ಕನಪಿನಿ. ಸೊ ಅಂಚ ನೆಟ್ ವರ್ಷ ಗೊರನೆ ಪರ್ಪಿನ ದಾಯೆಗ್ ಪಂಡ ಐಟ್ ಮಸ್ತ್ ಮರ್ದದ ಅಂಶ ಉಪ್ಪುಂಡು ಪಂದ್. ಸೊ ಉಂದು ಆಟಿ ತಿಂಗೊಲ್ದ ವಿಶೇಷತೆ. ನಮ್ಮ ಆ್ಯಕ್ಚುಲಿ ತುಳುನಾಡು ಮಾತ್ರ ಮನ್ಪು, ನಿಕ್ಲೆ ಗೊತ್ತಿಪ್ಪು. ಆ್ಯಕ್ಚುಲಿ ತುಳುನಾಡು ಮಾತ್ರ ಆಟಿದ ಅವೇ ಅಮಾವಾಸ್ಯೆದ ಕಷಾಯ ಪರ್ಪಿನ ಪಾಲದಕ್ಕೆತ್ತದ. ಸೊ ಐತೊಟ್ಟಿಗೆ ಮೆತ್ತದ ಗಂಜಿಲ ನಮ ತಿನ್ನೋಡು. ದಾಯೆ ಪಂಡ ಬಂಜಿಗೊಂತೆ ಸಂಪಾರ. ದಾಯೆ ಪಂಡ ಪಾಲದಕ್ಕೆತ್ತದ ಕಷಾಯ ಮಸ್ತ್ ಹೀಟ್ ಅವು. ಸೊ ಐಕೊಂಚೂರು ಒಂಚೂರು ಸಂಪಾರ ನಮ್ಮ ದಾದ ಪಂಡ ಮೆತ್ತದ ಗಂಜಿ ತಿನ್ಪಿನಿ. ಸೊ ಉಂದು ನಮ್ಮ ನನ್ನ ತೂಕ ಎಲ್ಲ ಕಾಂಡನ್ ವ್ಲೋಗ್ ಮಂತುದು I ನೆತ್ತೊಟ್ಟಿಗೆ ಪಾಡುವೆ. ಸೊ ತೂಲೆ ವಿಡಿಯೋ ಲೈಕ್ ಆದಿತ್ತನ ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಏರ್ಪುನ ನಮ್ಮ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರು. ಸೊ ತೂಲೆ ವಿಡಿಯೋ. ಎನ್ನ ಮನ್ಪುಚ್ಚಿ. ಕಾಂಡೆ ಲಕ್ಕನ ಗಂಚಿನ ಕಾಂಡ ಬರ್ರತ್ತ. ಕರೆಂಟ್ ಜೀವನ. ಮಾತಾಡು ಕಡೆ ಗುದ್ದುನ ಕೇನ್ನತಲೆ. అవును, ಗುದ್ದುನ ಕೇನ್ನತಲೆ. ಕರೆಂಟ್ ಇಜ್ಜಿ ಒಂದು, ಕರೆಂಟ್ ಇಜ್ಜಿ ಗ್ಯಾಸ್. ಅಂಚ ಕಲ್ಲಡು ಗುದ್ದುನು ಬೊಲ್ಪಾತು. ಕರೆಂಟ್ ಕಾತು ಕಾತು ಬೊಲ್ಪ ಆ ಜರ ಒಂದತ್ತ ಕನೇರ ಬೇಗ ಕಂದನು ಕಾಂಡ. ನಮ್ಮ ಕೇರಳದಕ್ಕೆಲ್ಲ ಕಲ್ಪ. ಇತ್ತಿ ಕೈಪೆ ಕರ ಕೈಪರಿಯರ ಈತು ಮತ ಬೋಡ ಸೋನೆ. ಖುಷಿ ಆತ. ಖುಷಿ ಆತ. ಖುಷಿ ಕರ್ಮ. ಕಾಯ್ತು ಬರ್ತೀನಿ ಅಮಾವಾಸ್ಯೆದಾನಿ. ಅಕ್ಲಿಲ್ಲ ಅಂತ ನಕ್ಕೊಡು ಮೇ ಏಯ್. ಆಯ್ತು, ತಿಂದು. ಕುಲಡೆ. ಲೈಕ್. ಬಾಯ್ ಕೊಡ್ತೇನೆ, ಅದು ತೋಲ್ದೆ ಪುನಃ ಮತ್ತೆ. ಹಂಡಿತ್ತೆ ಪೇರ್ಚಿಗಾಡದು ಬುರಲ್ ಕುಲೋಂದಿನಲ್ಲಿ ಬರ್ಸಾತ ಜಾಲಿ ಹಿಡಿಕ ಕೆರೆಂಚೆ ತೋಜುಂಡು. ಗೌತನಕ್ಲು ಪರಿಯರ. ಈತ್ ಬ್ಯಾಗ್. ಗಂಡು ಮಕ್ಕಳ ಅವು ಮಕ್ಕಳ ದಿನ. ತುಲ ಇಂಚಾಣ್ ಪೂರೊಂದು ಮಂತು ಮಂತು ತುಕ నేను ಕಡದು ನೆಕ್ಸ್ಟ್ ಪೇರ್ ಮನ್ಪುನು ತುಕ ಇಂಚ ಬೊಲ್ಲು ಕಲ್ಲುನು ನೆಟ್ಟು ಗ್ಯಾಸಿಡು ಕೈ ಪೊಡಿಂಚ ಬೆಚ್ಚಾವಡವು. ಕರೆಂಟ್ ಇಜ್ಜ ತಂಜ ತೋಜಿ ನಿಕ್ಲೆ. ಬೊಲ್ಲಿ ಕಲ್ಲು, ಬೊಲ್ಲು ಕಲ್ಲು ನಿಕ್ಲೆ ಗೊತ್ತಿಪ್ಪು, ವೈಟ್ ಕಲರ್ ಅವೇನು ಇಂದು ಅದೇ ತೋಜು. ನಿಂಗೆ ಕೊಡ್ತೆ. ಚೂರು ಚೂರು ನೀರು ಮಂಜುದಾರೆ ಐನಿಂದ ಮನ್ಪುನು. ನೀರು ಇಂದುಂದು ಲೆಕ್ಕ ಚೂರು ಚೂರು ಅರಿತದಲ್ಲಿ ಇಂಚ ಹಾಕ್ತೀನಿ. ರುಬಿ ಎಣ್ಣೆ. ಓಂಗು ಸೈಪೇರು. ಇನ್ನೇ ಕರೆಂಟ್ ಇಲ್ಲ ಎಂತ ಇಂತ ಕಲ್ಲಡಿ. ಯಾಕಡೆ ಮುಟ್ಟೆತ್ತಿಜ. ಕಲ್ಲಡಿ ಕಡಲೆ. ಎಣ್ಣೆಂತ ಎಂಜಿನ ಕಾಂಡ ಕರೆಂಟ್ ಪೆರಲ್ಲಿಗೆ ಮರ್ದಿಂಚ ಕಡೆ. ಅರ್ಧ ಕಡೆ ಗಂಜಿ ಎಂಚ ಕಡೆ ನಾವು ಗಂಜಿದ ಮಲ್ಲ. ಆತದಿಕ್ಕುಂಡು ಮಾರ ಹೆಣಿಯರ್ ಪಾರ ನಿಕ್ಕ ಬೋಡ ಬೋಡಮೆ ಬ್ಲ್ಯಾಕಿ ಬೋಡ ಬ್ಲ್ಯಾಕಿ ಬ್ಲ್ಯಾಕಿ ಕುಡ್ಚಿ. ಕುಂಬಾರನೆ, ಓ ಬಾಬಾ ಕುಂಬಣ್ಣೆ, ಒಂದೆರಡು ನೆಟ್ ಕಣ್ಣು ತುಲೆ, ಕಣ್ಣು ತುಲೆ. ನೆಟ್ ಪ್ಯಾಕ್ ಪಾಡ್ಲೆ, ಚೂರಣ್ಣ ಲಕ್ತೆ ಕಾಂಡೆಗ್. ಇಂಗ್ಲೆ ಕಾಂಡೆ ನೆಟ್ ಬ್ಯಾಕ್ ಬಿಡ್ತಿ, ಇಂಗ್ಲೆ ಕಾಂಡೆ ತಿನಿಯಲೆ ಬೋಡಲೆ. ಏ ಕಾಂಡೆ ತಿನಿಯಲೆ ಬೋಡಿಗೆ. ಇನಿ ದಾನೆ ಸ್ಪೆಷಲ್ ಸ್ಟೈಲ್ ಆತನ್ ಚೇಚಿ ದಿನ? ದಾನೆ ಸ್ಪೆಷಲ್ ಸ್ಟೈಲ್ ಆತಿನ್ ಚೇಚಿ ದಿನ? ಬ್ಲಿಕ್ಕಿ ಬ್ಲಿಕ್ಕಿ ಬ್ಲೌನಿ. ಈ ತಾಂಡು ಯಾನ ಹಾಕುಜಿನ. ಸಿಟ್ ಬಂದು ಸಿಟ್. ಅವು ಹತ್ತು ಬಾಬಾ, ಅವು ನಿಕ್ಲು. ಕುಚ್ರು, ಕುಚ್ರು, ಕುಚ್ರು. ಸಿಟ್ ಮಾಡ್ಬಿಡಿ. ಕಲ್ಲುಂದೆ ಕೆಂಪೋಡು, ಆ್ಯಕ್ಚುಲಿ ಬೆಚ್ಚೋಡು ಮಸ್ತ್. ಐದಕ್ಕ ಈ ಕಲ್ಲುನು ನೆಕ್ ಪಾಂಡ. ಗ್ಯಾಸ್. ತಿರ್ಗಾ ತಿರ್ಗದ ಪಾಡು ಕಲ್ಲು. ತಿರ್ಗದ ಬಾರ, ಅವಳು ಹೊಟ್ಟೆ ಮಾರ್ರೆ. ಅವ ಮಲ್ಲ ಆತೋಡು ಕಲ್ಲು. ಏ ಮಲ್ಲ ಕಲ್ಲದೆ, ಅವು ಒಂದು ಆಪುಂಡ ಗ್ಯಾಸ್ ಕಾಯ್ಜ, ಗೆಂಡುಡು ಮಾತ್ರ ಕಾಯಿ. ಎಂಡೊಡ್ಲ ಪಾಡಲ್ಲ ಜನ. ಗೆಂಡುಡು ತೆರಪ್ಪ ಕೆಂಪಾತು. ಅಂಚ ಬಕ್ಕಂದೇನು ಪಾಡ್ಬೇಕು. ಏ ಒಂಜೊಂಜೊತ್ತು ಮುಸುಂಟೆ ಬರ್ದು ಬರ್ನಾಗ ತಿಗೆ ಈರೇತ್ ಪರಂದುಲ್ಲಾರ. ಎಂಕ್ ಎಂಕು ಅಂತೆ ಎವೋ ಎಂಕುಂತು ಕಲಾಕ್ಲಿ ಅಂತೆ ನಕ್ಕಾಲಿ. ಮಕ್ಳೆಂತ ಲಗೆ ಬೇರೆ ಬರ್ಪಿನಿಂದ. ಯಬ್ಬ ಕಾಲಿಯ ಮನೆ ಬಚ್ಚಿಂತಲಂತಲೇ ರಿಯಾಕ್ಷನ್ ಅಂತ ಅಂಚ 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 ಅಂಚ. ನಾವು ಪೂರ ನಂದು ಒಯ್ಪುದನ್ನೇ ಪೋಂಡು ಆ ಮಲ್ಪೆ. ಬರ್ಲಾಕು ಈ ಪುನಃ ಒಂಥರ ಅಕ್ಕಾರಿ. ఆయనక్కియಲ್ಲ. ಅಲ್ಲಿ ಇಲ್ಲಿ. ಅಲಂಬೆ ನಾಲ್ಕು ತಿಂದುಲಂಬೆ. ಬೋಡ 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 ಕೈ ಬೋಡ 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 ಬೋಡ. ಅಲ್ಲ, ನೀರು ಬರ್ತೇ ಗುಡ್ಡಲ್ಲ. ಏ ನೀರು ಬರ್ತೀನಿ. ಏ ನೀರು ಬರ್ರಜ್ಜಿ ಮ್ಯಾಮ್ ಅರ್ಧ ಏ ಬಲ್ಕ್ ಬಲ್ಕ್ ಬಲ್ಕ್. ಏನು ನೀ ಬತ್ತಿ ನಿನ್ನ. ಫಸ್ಟ್ ಬೆಲ್ಲ ತಿನ್ಕಂ. ಅದು ಕಷಾಯ ಪರ್ಕ ತುಂಡು. ಪೋಯಿ ನೆಂಪಾರ್ದು ಅಡೆ ಪೋಯಿ ಅಕ್ಲನ ಎಕ್ಸ್ಪ್ರೆಷನ್ ತೇರ ಗೌತನ ಅಕ್ಲನ ವಿಡಿಯೋ ಪಾಡ್ಗ. ಸ್ಮೆಲ್ ತೋನೆ இருக்கும். ಓಕೆ ಪಕ್ಕ. ಮರ್ಕೋನು. ಗಂಜಿ ಮಂತರ ಕರೆಂಟ್ ಬೈದಿಚ್ಚಿ ನನ್ನಲ್ಲ ಮುಂಚೆ ಕಾಲಿ ಕಷಾಯನೇ ಬರ್ನಿ. ಓಕೆ ಬಕ್ಕ ದಿಕ್ಕೋ ಬಾಯ್. ಹೇಳಿ, ನಿಮ್ಮ ಎಕ್ಸ್ಪೀರಿಯನ್ಸ್ ಹೇಳಿ, ಎಕ್ಸ್ಪೀರಿಯನ್ಸ್ ಹೇಳಿ. ಬಾಯ್ ಬಾಯ್. ಪತ್ತೊಂದು ನಾನು ನೂದು ಜನ 100 ಗಂಟೆ. ಏ ಪೂರ ಬಾರ್ ಪೂರ ಒಟ್ಟಿಗೆ. ಬೆಲ್ಲ ತಿನ್ ಬೆಲ್ಲ ಪೋ. ಸ್ವಲ್ಪ ಒಂದು ಮೆಂತ್ಯದ ಗಂಜಿ ಮಂತರ ದೀತನು ನುಪ್ಪು ಇಕ್ಕೊಂದು ಮೆಂತ್ಯ ಕೊತ್ತಂಬರಿ ಚೂರು ಒಂಜಿ ಒಂಜಿ ಇಂದು ಎಂಚಿನೆ ಮುಂಚಿ ಬೊಕ್ಕ ಮೆಂತ್ಯ ಅಂತೆ ಬೊಕ್ಕ ಸಾಸಿಮೆ ಬೊಕ್ಕ ಕೊತ್ತಂಬರಿ ಅಂತೆ ಬೊಕ್ಕ ಎಂಚಿನೆ ಎಡ್ಡೆ ಮುಂಚಿ ಪೂರ ಸಾಮಾನು ಅಂತ ಎಂತ ಪಾಡ್ದು ಗ್ರೈಂಡ್ ಮಂತುದು ಪಾಡ್ರೆ ಬೊಕ್ಕ ತಾರಾಯಿದ ಒಂದು ಪೇರ್ ಮನ್ಪೊಡು. ತಾರಾಯಿದ ಆಕ್ಚುಲಿ ಒಂಜಿ ಕಡೆ ತಾರಾಯಿದ ಯಾವ್ದು ಪೇರ್ ಮನ್ಪೊಡು ಗ್ರೈಂಡ್ ಮಂತುದು ಪೂರನ್ನ ಒಟ್ಟಿಗೆ ಅಂತದ್ದು ಬೊಕ್ಕ ಬೇಯರ್ದು ಇಲ್ಲ ಗೊತ್ತುಂಡೆ. ನಮ್ಮ ಹಿರಿಯಕ್ಲನಕ್ಲೆಗ್ ದೀಪಿನ ಒಂಜಿ ಕ್ರಮ ಉಂಡು. ಉಂದು ಪಾಲ್ದ ಕೆತ್ತದ ಕಷಾಯ ಎಲ್ಲ ಬೆಲ್ಲ ಬೊಕ್ಕ ಗಂಜಿ ದೀಪೆರ್. ಸೊ ದಾದ ಪಂಡ ಗಂಜಿ ಮನ್ಪೆರೆ ಉಂದು ಇಜ್ಜತೆ, ಕರೆಂಟ್ ಇಜ್ಜಿತ್, ಗಂಜಿ ಮಂತುಜ್ಜೆರ್, ಅವ್ಲ ಮಂತುಜೆರ್ ಮುಲ್ಲ ಮಂತುಜೆರ್. ಸೊ ಅಂಚ ಅವು ಬೆಲ್ಲ ಮಾತ್ರ ದೀತಿನ ನಮ. ಮೆಂತ್ಯದ ಗಂಜಿ ರೆಡಿ. ಶ್ರವಣ ಹಾಯ್ ತಿಂತೆಗೆ ಒಕ್ಕಡೆ ತಿಂತೆ ತಿಂತಿದೆ.